ವಿದ್ಯುನ್ಮಾನ ಕಾಲೊಡುಪ್ಪುನಂಚಿನ ವಾಣಿಜ್ಯ ನಗರಿ ಮುಂಬೈಗೆ ಸಾಂದರ್ಭಿಕವಾದ ಉಲ್ಲೇಖ. ಒಂಜಿ ಅರ್ಥಡು ಸಾಫಲ್ಯ ಸೇವಾ ಸಂಘದ ಗಾಡಿಗೆ ಗಾಣದ ಎಣ್ಣೆ ಗುಡಿಯ ಹೆಸರಲ್ಲಿ ಸಾಂದರ್ಭಿಕವಾದ ಮಾತ ಉಲ್ಲೇಖ ಮತ್ತೊಂದು ಅರ್ಥಪೂರ್ಣವಾದ ಕಾರ್ಯಕ್ರಮ ಮತ್ತೆ ಬಹುಶಃ ಆರ್ನ ಈ ಅಮೃತ ಮಹೋತ್ಸವದ ಅಮೃತ ಸಂದೇಶ ಕರ್ಮಭೂಮಿಯಾಯಿನ ಮುಂಬೈನ ಧರ್ಮಭೂಮಿ ಮಂತ್ರಿ ನಮ್ಮ ಪಲ್ಪ ಅಂಚಾದರೆ ವಂದನೆ ಮತ್ತೊಂದು ಸಾಫಲ್ಯ ಸೇವಾ ಸಂಘ ಆರ್ನ ಈ ಆಶೀರ್ವಾದ ಆಶೀರ್ವಚನದ ಮುಖೇನ ಖಂಡಿತವಾದ ಶತಮಾನೋತ್ಸವ ಆಪುಂಡು ಐಕ್ಯ ಹೆಸರನ್ನ ಬರ್ಬೇಕು. ಬಂಧುಗಳೇ, ನಾನೊಂದು ಪ್ರಧಾನವಾದ ಉಪನ್ಯಾಸದಂಚಿ ಬರೋದಿಲ್ಲ, ಆಶೀರ್ವಚನದಂಚಿ ನಮ್ಮ ಕುಲಗುರು ಕುಲತ್ತ ಮಾತ ಸ್ವಜನ ಏರುಳ್ಳೇರೋ ಅಥವಾ ಮಾತೆರ್ಗಳ ಅಭಿಮಾನದ ಗುರು ತಾಲೂಕುರಂಚಿನ ದೇವಮೂಲ್ಯ. ಮೊದಲೇ ನಮಗೆ ಮಾತೆರೆಲ್ಲ ಗೊತ್ತುಪುನ ಪ್ರಕಾರ ಕಡ್ತಿಂಚಿ ಕೈನುಡು ತುಯ್ದಿನ ಮಾನೋಡು ಕೊಡತಿನ ಬಂಡೋಡು ಸಿರಿಸಿಂಗಾರದ ಸೇವೆಗೆ ತೊಂದು ಚಿತ್ತಲ್ಲಿ ಒಂದು ಕದಿನಾಜಿ ಅವತಾರ ಕೊಯ್ನಲ್ಪ ಬತ್ತಿನಲ್ಪ ಅಪಕೀರ್ತಿಗಳಲ್ಲಿ ಕೀರ್ತಿ ಬೆಳಗಾದ ಕೊಟ್ಟು ಕಾತೊಂದು ಬರ್ಪುನಂಚಿನ ಸಾರಮಾನ್ಯ ದೈವರು ನೆಲೆಯಾತಿನ ಮಣ್ಣು ಅವು ಉಳ್ಳಾಳ ಸೇರಿನಂಚಿನ ತುಳುವ ಮಣ್ಣು. ಅಂಚಿನ ಮಣ್ಣು ಶ್ರದ್ಧಾಪೂರ್ವಕವಾದ ಕೇಂದ್ರವಾದ ಪುನಂಚಿನ ಉಳ್ಳಾಳದ ಉಳಿಯದ ಆ ನೇತ್ರಾವತಿದ ಪುಣೆತ್ತ ಆ ಕ್ಷೇತ್ರದಾದವು ಅವು ಗಾಣಿಗ ಸಮುದಾಯದ ಆಡಳಿತದಿತ್ತಲ್ಲ, ಗಾಣಿಗ ಸಮುದಾಯಕ್ಕೆ ಮಾತ್ರ ಕೀರ್ತಿದ ಕಲಶವಾದ ಒರಿದಿಚ್ಚಿ ಅವು ಉಳ್ಳಾಳದ ಇಡೀ ಧಾರ್ಮಿಕ ಶುದ್ಧದ ಮಾಮೂಲ ಅಸ್ತಿತ್ವವಾದ ಒರಿದು. ಇನಿ ಉಳ್ಳಾಳ ಪಂಪುನ ಪುದರ್ ಬರಿಯರೆ ಅವು ಆರೆ ಅಸರಣ್ಯರ ಪಡಿಲಕ ಅವು ಏಪಗಲ ಉಳ್ಳೆ ಪಂಪುನ ಒಂಜಿ ಉಲ್ಲೇಖ ಆ ಅಸರಣ್ಯನ ಆಶೀರ್ವಚನ ಲಕ್ಕನೆ ದೇವಮೂಲ್ಯನ ಏಪಗಲ ಉಳ್ಳೆ ಪಂಪುನಂಚಿನ ಒಂಜಿ ಗುರುತ್ವ ಅದು ಉಲ್ಲೇರು ಆ ಕ್ಷೇತ್ರದ ಅಂಚಿನ ಗುರುತು ಅದು ಉಲ್ಲೇರು. ಮೂಲ್ಯಣ್ಣರು ಆರ್ನ ಪೊಪ್ಪ ಈ ದುಂಬಿತ್ತಿನಂಚಿನ ದೇವಮೂಲ್ಯಣ್ಣರು 43 ವರ್ಷ ಮೂಲ್ಯಾತಿಗೆದ ಸೇವೆ ಮಾಡ್ತಿದ್ದಾರೆ. ಆ ಪೊರ್ತುಡು ಇತ್ತೆದ ಮೂಲ್ಯಣ್ಣನ ಪೂರ್ವಜರ ಮಂತಿನ ಸೇವೆಗೋಸ್ಕರ ಕಟೀಲದ ದುಂಬುದ ಹಸರಣ್ಣರು ಸ್ವರ್ಣ ಬೊಕ ರಜತ ಕಾಣಿಕೆ ಕೊಡ್ತಿತ್ತೇರು ಬಂದ್ಕೊಂಡು ನಾನು ಈ ಸಂದರ್ಭದಲ್ಲಿ ಯಾರು ಉಲ್ಲೇಖ ಮಾಡ್ತಾರೆ ಇಷ್ಟಪಡೋದು. ಒಂದು ಅರ್ಥಡು ಇಡೀ ಉಳಿಯ ಕ್ಷೇತ್ರದ ಶ್ರದ್ಧಾಪೂರ್ವಕವಾದ ಶಕ್ತಿಯ ಮಡಿತ ಮಾಯೆ ಪುದರ್ ಪಡೆದಿನ ಅತ್ಯಂತ ಶಿಷ್ಟಾಚಾರದ ಶುದ್ಧಾಚಾರದ ಕ್ಷೇತ್ರ ಉಳಿಯ. ಅವು ಎಂಚ ಅನುಷ್ಠಾನ ಉಂಟು ಪಂಡ ಒಂದು ಸಿದ್ಧಿ ಆ ಮೂಲಕ ಆ ಕ್ಷೇತ್ರ ಬತ್ತಿರುವ ಪ್ರಸಿದ್ಧಿ. ಚಾಚೂ ತಪ್ಪದೆ ವಾರಮುನೆದ ರಾಜಿ ಮಲ್ಪಾಂದೆ ಶಿಷ್ಟಾಚಾರದ ಕಠಿಣ ಪರಿಪಾಲನೆ ಮಲ್ತೊಂದು ಬತ್ತಿನಾರು ಇತ್ತೆದ ಮೂಲ್ಯಣ್ಣರು. ಮುಂಬೈಗೆ ಅಸ ಮೂಲ್ಯಣ್ಣರು ಬರ್ಪೇರು ಪನ್ನಾಗ ಐತ ಬಗ್ಗೆ ಒಂದು ಜಾತಿ ಗೊಂದಲ ದಾಪಣಿ ಈ ದುಂಬುದ ಮೂಲ್ಯಣ್ಣರ ನಕಲು ಮುಂಬೈಗೆ ಬತ್ತಿನ ಉಲ್ಲೇಖ ಇಚ್ಚಾರ. ಇತ್ತೆದ ಮೂಲ್ಯಣ್ಣರು ಹೊಸ ಒಂಜಿ ಕ್ರಾಂತಿನ ಕನಪೇರ ಆ ಮೂಲಕ ಜಗತ್ತು ಒಂಜಿ ಪೊರ್ಲುದ ಶಾಂತಿನ ಸಾರರ ಪೋಪೇರು ಪನ್ಪುನ ಒಂಜಿ ಆಶೆ ಇತ್ತು. ಆ ಪ್ರಕಾರವಾದ ಆ ಕ್ಷೇತ್ರಡು ದರ್ಶನ ಪ್ರಕಾರ ದೈವ ಚಿತ್ತದ ಪ್ರಕಾರ ಯಾರಿಡಬೇಕು ಅಂಚಾದು ಅವ ನಮ್ಮ ಭಾಗ್ಯ ಮುಂಬೈದ ಮಾತೆರ್ನ ಭಾಗ್ಯ ಅಂತ ಬರೋದು. ಬಂದುಲೆ ಒರಿ ಮುಸಲ್ಮಾನೆ ಉಳಿಯದ ಕ್ಷೇತ್ರಡು ಮೂಲ್ಯಣ್ಣನ ಪಾದಗು ಗೂರುನ ಮತುಪ್ಪ ಒಂಜಿ ಕೆಥೋಲಿಕ್ ಬಂದು ಇಡೀ ಸಂಸಾರವನ್ನು ಬತ್ತದು ಮೂಲ್ಯಣ್ಣ ಸೂರ್ಯ ಬತ್ತದು ಅಂತನದ ಕಣನೀರು ಪಾಂಡೆಯಿಂದ ಮತುತ್ತ ಪಂಡ ಅವಂಜಿ ಅಂತೋನಿನ ಸಂದೇಶ ಕೊಡ್ತಿನ ಸಾಮರಸ್ಯದ ಕ್ಷೇತ್ರ ಆರು ಸೂರ್ಯ ಪತ್ತದು ಉಂತೇರಿಂದ ಪಂಡ ಅವು ಸಾಕ್ಷಾತ್ ದೈವಿ ಸಾಕ್ಷಾತ್ಕಾರನೆ ಉಳ್ಳಾಲ್ತಿ ಧರ್ಮರಸ ಉಂತಿನ ಕಲೆ ಕಿರುವಾಳಗು ಕೈಗೊರ್ಪುನಂಚಿನ ಪುಣ್ಯದ ಕೈದು ದೀಪ ಪ್ರಜ್ವಲನ ಮಂತೇರು ಇನ್ನಿತ ದಿನ ಆರು ಬತ್ತಿನೋ ಮಲ್ಲ ಸಂತೋಷ. ಈ ಪ್ರಕಾರ ಸೋಮೇಶ್ವರದ ಪುಣ್ಯದ ಕ್ಷೇತ್ರವು ಚಂದ್ರಮಂಡಲ ಪಂಪುನ ತೇರು ಅವು ಗಾಡಿಗ ಸಮುದಾಯ ಕೊರ್ಪುನು ಆಯ್ತಾ ಪದಾಧಿಕಾರಿ ಜಾತಿ ಜನ ಉಲ್ಲೇರು I ಎತೋ ವರ್ಷದ ಮುಂಚಿನಂಚಿನ ಆ ಒಂದು ಶಿಥಿಲವಾದಿತ್ತಿನ ರಥವು ಪುನಶ್ಚೇತನ ಕೊರ್ದು ಇಂಚಪ್ಪ ಐತಿಹಾಸಿಕವಾದ ಚಂದ್ರಮಂಡಲ ತೇರು ಕೊರ್ದಿತ್ತಿನ ಅವು ಇತ್ತದ ಮೂಲ್ಯಣ್ಣನ ನೇತೃತ್ವದ ಪಂಪುನು ನಮ್ಮ ಅಭಿಮಾನದ ಪಡೆದವರು. ಆ ಕ್ಷೇತ್ರ ನಡತಿನ ಅಶ್ವತ್ಥ ಕಟ್ಟೆದ ನಿರ್ಮಾಣ ಅವರು, ಗೋಪುರ ನಿರ್ಮಾಣ ಅವರು, ಇಡೀ ಇತಿಹಾಸ ಏಪವನ ಮರೆಪ್ಪ ಅಂದಿನ ಉಳ್ಳಾಳದ ಇತಿಹಾಸದ ಶಾಶ್ವತವಾದ ಊರಿನ ನಂಚಿನ ಉಳಿಯದ ಧರ್ಮನಡ ಉತ್ಸವ ಮತ್ತು ಉಳ್ಳಾಲ್ದಿಗೆ ಸ್ವರ್ಣ ಬಿಂಬ ಕೊಡ್ತಿನವು ಅವು ಮೂಲ್ಯಣ್ಣನ ನೇತೃತ್ವಗಳು. ಬಂದುಲೆ ಇನಿ ಆರು ಬೈದಿನವು ಮಲ್ಲ ಸಂತೋಷ. ಆರ್ನ ಉಪಸ್ಥಿತಿಗೆ ವಂದನೆ ಮಲ್ತೊಂದು ಸಾಫಲ್ಯ ಸೇವಾ ಸಂಘದ ಅಮೃತ ಮಹೋತ್ಸವದ ಕಿರುವಾಡು ಭಂಡಾರ ಎದುರು ದೀತಲು ಆರು ಆರು ನುಡಿತ ಆರತಿ ಒಳಗೊಂಡು ಪ್ರಾರ್ಥನೆ.